Hare Krishna ಶುಭ ದಿನ ಮಾತೆರೆಗ್ಲ. ಎನ್ನ ಕಾಂಡೆದ ಬೇಲೆ ಸ್ಟಾರ್ಟ್ ಆತುಂಡು. ಕಾಂಡೆ ತಿಂಡಿ ಚಾ ಪೂರ ಆಯ್ ಬೊಕ್ಕ ಇಲ್ಲ್ ಕ್ಲೀನ್ ಮಲ್ಪಡತೆ ಪೊಂಜೋನಕ್ಲೆಗ್ ಒಂಜಿ ಇಪ್ಪುಂಡೆ ಡೈಲಿ ನಮ್ಮ ನಮ್ಮ ರುಟೀನ್ ನಮ್ಮ ಮಲ್ಪೊಡು ಆಪುಂಡೆ. ಡೈಲಿ ಇಲ್ಲ್ ಕ್ಲೀನ್ ಮಲ್ಪೊಡು, ಅಟೀಲ್ ಅಡಿಗೆ ಕ್ಲೀನಿಂಗ್ ಅಡಿಪುನ ಒರೆಸುನ ಕುಂಟಾಡ್ದನ ಜೋಕ್ಲೆನ್ ತೂಪುನ ಆ್ಯಕ್ಚುಲಿ ಒಂದು ಪೂರ ಎಂಕ್ಲ್ನ ಬೇಲೆ. ಈ ಬೇಲೆ ಆ್ಯಕ್ಚುಲಿ ನಮ ಪನೊಂದಿಪ್ಪುವರ್ ನಿಕ್ಲು ಇರ್ ಬೇಲೆನ್ ಎಂಚ ಇತ್ ಮಸ್ತ್ ಬೇಲೆ ಇಪ್ಪುಂಡ ತಾಂಡಲ ಖುಷಿ ಖುಷಿಟ್ ಇಪ್ಪುವರಂದು. ನಮ್ಮ ನಮ್ಮ ಬೇಲೆನ್ ನಮ್ಮ ಮನ್ಪೊಡತೆ. ಸೊ ಆ ಬೇಲೆನ್ ನಮ ಖುಷಿಟ್ ಮಲ್ತ್ಂಡ ಅವು ಖುಷಿಟ್ಟೆ ಆಪುಂಡು. ಪಂಡ ನಮ್ಮ ಇಜ್ಜಿ ಬೇಲೆ ಉಂಡು ಅಯ್ಯೋ ಏರ್ ಮಲ್ಪುನ ಅಂಚ ಪೂರ ಎನ್ನುಂಡ ನಮಕ್ ಎಲ್ಯ ಬೇಲೆಲ ಮಸ್ತ್ ಕಷ್ಟ ಆಪುಂಡು. ಬಟ್ ಅವು ಎನ್ನ ಡ್ಯೂಟಿ ಯಾನ್ ಮಲ್ಪೊಡಾಯಿನ ಉಂದು ಕರ್ತವ್ಯ ಎಂಕ್ ತಿಕ್ಕುದಿನ ಬೇಲೆ ಉಂದು ಯಾನ್ ಮಲ್ಪೊಡಂದ್ ನಮ ಖುಷಿಟ್ ಮಲ್ತ್ಂಡ ನಮಕ್ ಒವು ಬೇಲೆಲ ಬೇಜಾರಂದ ಆಪುಜಿ ಖುಷಿಟ್ ಇಪ್ಪು ಆ ದಿನ ಡೈಲಿ. ಬೊಕ ನಿಕ್ಲ ಬೋಡ ತೂಲೆ ಒರ ಟ್ರೈ ಮಲ್ತ್ ತೂಲೆ ನಿಕ್ಲ್ ನಿಕ್ಲ್ ಮಲ್ಪುನ ಬೇಲೆನ್ ನಿಕ್ಲ್ ಖುಷಿಟ್ ಮನ್ಪುಲೆ. ದಾದಕ್ ಪಂಡ ನಮಕ್ ಒವು ಕೊರೊಡು ಐನ್ ದೇವೆರ್ ಕೊರ್ತೆರ್ ಆ ಬೇಲೆನ್ ನಮ ಖುಷಿಯಾದ್ ದೇವೆರ್ ಕೊರ್ತಿನ ಬೇಲೆ ಅಂದ್ ಮಲ್ತ್ಂಡ ನಮಕ್ ಒವುಲ ಬೇಜಾರ್ ಇಪ್ಪುಜಿ ಒವ್ವೆ ಟೆನ್ಷನ್ ಇಪ್ಪುಜಿ ಖುಷಿಯಾದಿಪ್ಪ. ಸೊ ಅವೊಂಜಿ ನಮ ತೆರಿಯೊನೊಡು. ಆ್ಯಕ್ಚುಲಿ ಎಂಕ್ ಈ ಫೀಲ್ ಆಯಿನಿ ಭಗವದ್ಗೀತೆ ಓದಿ ಬೊಕ್ಕ ಓಕೆನಾ. ಇಕ್ ದುಂಬು ಎಂಕ್ಲ ಒಂತೆ ಇತ್ತುಂಡು ಮಸ್ತ್ ಬೇಲೆ ಪೂರ ಅಯ್ಯೋ ಈ ಬೇಲೆನ್ ಏರಪ್ಪ ಮಲ್ಪುನ ಡೈಲಿ ಇತ್ ಬೇಲೆ ಅಂಚ ಆವೊಂದಿತ್ತ್ಂಡ್. ಬಟ್ ಏಪ ಭಗವದ್ಗೀತೆ ಓದರೆ ಸ್ಟಾರ್ಟ್ ಮಲ್ತೆ ಐಡ್ದ್ ಬೊಕ್ಕ ಎನ್ನ thinking full change ಆಂಡ್. ಸೊ ಎನ್ನ ಹ್ಯಾಪಿನೆಸ್ಗ್ ಕಾರಣ ಭಗವದ್ಗೀತೆ ಅಂದೆ ಪನೊಲಿ. ಸೊ ಅಂಚಾದಿತ್ತೆ ಎನ್ನ ಬೇಲೆ ಪೂರ ಆವೊಂದುಂಡು. ಇನಿ ವರಲಕ್ಷ್ಮಿ ಪೂಜೆ ಬೇತೆ. ಸೊ ಅಂಚ ಬೇಗ ಬೇಗ ಬೇಲೆ ಮಲ್ತ್ ಟೆಂಪಲ್ಗ್ ಪೋಯೆರುಂಡು. ಆ್ಯಕ್ಚುಲಿ ದಾದ ಪಂಡ ಎಂಕ್ಲ ಏಪಲ ಎಂಕ್ಲ್ನ ಕಡೇಶ್ವಲೆ ಟೆಂಪಲ್ಡ್ ವರಲಕ್ಷ್ಮಿ ಪೂಜೆನ್ ಪತ್ತುನು. ಬಟ್ ಈ ಸಲ ದಾದ ಪಂಡ ರಡ್ಡ್ ಸಲ ಉಂಡು ಪನೊಂದುಲ್ಲೆರ್. ಪಂಡ ಎಂಕ್ಲ್ನ ಕಡೇಶ್ವಾಲೆಡ್ 12 ತಾರೀಖಿಗ್ ಉಂಡು ವರಲಕ್ಷ್ಮಿ ಪೂಜೆ. ಸೊ ಯಾನ್ ದಾದ ಮಲ್ತೊಂದುಲ್ಲೆ ಪಂಡ ವ್ರತನ ಆನಿ ಪತ್ತೊಂದುಲ್ಲೆ. ಇನಿ ವರಲಕ್ಷ್ಮಿ ಪೂಜೆ ಇನೆಡ್ದಾವರ ದೇವಸ್ಥಾನಗ್ ಪೋಡುಂದು ಉಲ್ಲ. ಯಾನ್ ವನಜಗ್ ಪೂರ ಪೋಡುಂದುಲ್ಲ. ದಾದ ಪೂರ ಆಪುಂಡು ತೂವೊಡು. ಇತ್ತೆ ಫಸ್ಟ್ ಒರ ಇಲ್ಲಲ ಬೇಲೆನ್ ಮುಗಿತೊನೊಡು. ಒರ ಅಡಿತುದು ಬುಡ್ಕ ಅಂದು ಬತ್ತುದು ಒರೆಸೊಲಿ ಇಂದ್ ಎನ್ನಿನಿ. ದಾದಕ್ ಪಂಡ ಒಂಜಿ ಪತ್ತೊಂಜರೆ ಕಂಡಲ ಪೋಡುಂದು ಟೆಂಪಲ್ ಗ್ ಲೇಟ್ ಆಪುಂಡುಂದು. ಸೊ ಅಂಚಾದ್ ನನ ಅಡಿತ್ ಬುಡ್ದು ನನ ಮೀದ್ ಪಿದಾಡ್ಗ ಅಂದುಲ್ಲ ಬತ್ತುದು ಒರೆಸೊಲಿ ಪಂಡುದು. ಬರ್ಸ ಜೋರು ಬರೋದುಂಡು ಅಂಚಾದ್ ಎಂಕ್ಲು ಗಾಡಿಡ್ ಪೋವೊಂದುಲ್ಲ ಮೆಗ್ಯನ ಗಾಡಿಡ್ ಪೋವೊಂದುಲ್ಲ. ಇನಿ ತರಕಾರಿ ಮಿಕ್ಸ್ ಕಜಿಪು ಮಲ್ತೆ ಆಂಡ್ ಕೊದ್ದೊಂದು ಬತ್ತುಂಡು ನನೊಂಜಿ ಒಗ್ಗರಣೆ ಕೊರ್ನ ಆಂಡ್ ಅಟೀಲ್ ಬೊಕ ಅಡಿತ್ತುದು ಪೂರ ಪೋಂಡ ಬತ್ತುದು ಕಜಿಪುದೊಂಜಿ ಮಂಡೆ ಬೆಚ್ಚ ಇಪ್ಪುಜಿ. ಮಾಮಿ ಇಪ್ಪುವೆರ್ ಆರೆಗ್ ಮಧ್ಯಾಹ್ನ ವನಸ್ಗ್ ಆವೊಡು ಅಂಚನೆ ಬೊಕ ಬತ್ತುದು ಮನ್ಪೆರೆಲ ಬಂಗ ಆಪುಂಡು. ಅಂಚಾದ್ ಯಾನ್ ಇನಿ ಅಟಿಲ್ ಪೂರ ಬೇಗ ಮಲ್ತುದು ಪಿದಾಡ್ಗ ಅಂದುಲ್ಲ. ನನೊಂಜಿ ಒಗ್ಗರಣೆ ಕೊರ್ನ ಆಂಡ್ ಅಂಚನೆ ಎನ್ನ ಪಿದಾಯ್ದ ಬೇಲೆಲ ಇಪ್ಪುಂಡು. ಆ್ಯಕ್ಚುಲಿ ಎಂಕ್ಲು ಪಂತೆ ನಿಕ್ಲೆಡ ಕನಕ್ ಯೂಸ್ ಮಲ್ಪ ಅಟಿಲ್ಗ್ ಪೂರ ನುಪ್ಪು ಮನ್ಪೆರೆ ಬೆಚ್ಚ ನೀರು ಮನ್ಪೆರೆ ಅಂಚಾದ್ ಕರಿತ ಬಾಜನಲ ಇಪ್ಪುಂಡು ಐನ್ಲ ದೆಕ್ಕೊನೊಡು. ಟೋಟಲಿ ಎನ್ನ ಮಾರ್ನಿಂಗ್ ಇಂಚನೆ ಇಪ್ಪುಂಡು ಆಲ್ಮೋಸ್ಟ್. ತಿಂಡಿ ಬಾಜನ ದೆಕ್ಕುನ ಅಡಿಪುನ ಒರೆಸುನ ಅಂಚನೆ ಅರ್ಕಂಜಿ ಕೊರ್ಪುನ ಕರಿತ ಬಾಜನ ಇತ್ತ್ಂಡ ಐನ್ ದೆಕ್ಕುನ ಇಂಚನೆ ಆಲ್ಮೋಸ್ಟ್ ಮಾತ ಪೊಂಜೊನಕ್ಲೆಗ್ಲ ಉಂದು ಇತ್ತಿನವೇ ಬೇಲೆ. ಎನ್ನದಲ ಸ್ಪೆಷಲ್ ಇಜ್ಜಿ ನಿಕ್ಲೆ ಏತ್ ಬೇಲೆ ಏತ್ ಬೇಲೆ ಪನ್ಪೆರ್. ಬಟ್ ಎಂಕ್ ಒಂತೆ ಬೊರಿಪ್ಪುನ ಪಿದಯ್ದ ಬೇಲೆ ಒಂತೆ ಇಪ್ಪುಂಡು ಆತೆ. ಬೊಕ ಪೂರ ನಿಕ್ಲೆಗ್ ಎಂಚ ಉಂಡು ಅಂಚನೆ ಬೊಕ ದಾಲ ಎಕ್ಸ್ಟ್ರಾ ಬೇಲೆ ಇಜ್ಜಿ ಎಂಕ್ ಓಕೆನಾ. ಅಂಚನೆ ಇತ್ತೆ ನನ ಕಜಿಪುಗ್ ಒಂಜಿ ಒಗ್ಗರಣೆ ಕೊರ್ಕಂದು ಕಜಿಪುಗು ಒಗ್ಗರಣೆ ಕೊರ್ತ ಬೊಕ ಎನ್ನ ಬೇಲೆ ಇನಿತ ಕಂಪ್ಲೀಟ್ ಆಪುಂಡು. ಪಂಡ ಫುಲ್ ಅತ್ತ್ ಒಂತೆ ಬೊಕ ಬತ್ತುದು ಒಂತೆ ಮನ್ಪೆ ಯಾನ್ ಬೊಕ ಯಾನ್ ದೇವಸ್ಥಾನಗ್ ಪಿದಾಡುವೆ. ಒಗ್ಗರಣೆ ಕೊರ್ನಗ ಚೂರು ಜೀರಿಗೆ ಪಾಡ್ಲೆ, ಜೀರಿಗೆ ಪಾಡ್ಂಡ ಮಸ್ತ್ ಪರಿಮಳ ಬರ್ಪುಂಡು ನಮ್ಮ ಒಗ್ಗರಣೆ ಕೊರ್ನಗ. ಓಕೆ ಎನ್ನ ಕಜಿಪು ಆವೊಂದುಂಡು. ಕಜಿಪು ಆಯಿ ಬೊಕ್ಕ ನನ ನೆಕ್ಸ್ಟ್ ನಿಕ್ಲೆಗ್ ಯಾನ್ ದೇವಸ್ಥಾನಗ್ ಪಿದಾಡ್ನ ವ್ಲಾಗ್ ಮಲ್ಪೆ ಓಕೆನಾ. ಬೇಲೆ ಪೂರ ಆದ್ ಯಾನ್ ಮೀಯೆ ಮೀದಾಯಿ ಬೊಕ್ಕ ಕುಜಲ್ ನುಂಗವನವೇ ಒಂಜಿ ಮಲ್ಲ ದಾದಕ್ ಪಂಡ ಅರ್ಜೆಂಟ್ ಅರ್ಜೆಂಟ್ ಬೇಲೆ ಪೂರ ಆದ್ ಮೀಪುನು ಮೀದಾಯಿ ಬೊಕ್ಕ ಕುಜಲ್ ನುಂಗುನಿ ಇಜ್ಜಿ ಏತ್ ಫ್ಯಾನ್ ಪಾಂಡಲ ಚಂಡಿ ಚಂಡಿ ಇಪ್ಪುಂಡು. ಯಾನ್ ನೆಕ್ಸ್ಟ್ ನಿಕ್ಲೆಗ್ ಯಾನ್ ಪಿದಾಡುನ ವ್ಲಾಗ್ ತೋಜವೆ. ಯಾನ್ ಸೀರೆ ತುತ್ತುಗಂದಿತ್ತೆ ಬಟ್ ಬರ್ಸ ಇತ್ತುಂಡತೆ ಬೊಕ ವ್ರತದಾಲ ಕುಲ್ಲುಜತ ಅಂಚಾದ್ ಕುರ್ತನೆ ಪಾಡ್ಯೆ. ಉಂದೆನ್ನ ಮಸ್ತ್ ಓಲ್ಡ್ ಕುರ್ತಾ ಯಾನ್ ಒಡೆಗಾಂಡ ಪೋಪುನು ಕಡಿಮೆ ಅತ್ತ ಸೊ ಅಂಚಾದ್ ಅಂಚನೆ ಇಪ್ಪುನು ಡ್ರೆಸ್ ಪೂರ ದಾಲ ಹಾಳಾಪುಜಿ ಎನ್ನ. ಬಟ್ ಈ ಕುರ್ತಾ ಎಂಕ್ ಮಸ್ತ್ ಇಷ್ಟ ಕಲರ್ ಮಸ್ತ್ ಇಷ್ಟ ಎಂಕ್. ಅಂಚನೆ ಯಾನ್ ನಿಕ್ಲೆ ಫೇಸ್ ಗ್ ಕೇಂದಿತ್ತೆ ದಾದ ಪೂರ ಪಾಡುವರಂದ್. ಯಾನ್ ಇತ್ತೆ ರೀಸೆಂಟ್ ಆದ್ ಸನ್ಸ್ಕ್ರೀನ್ ಲೋಷನ್ ಪಾಡೊಂದುಲ್ಲೆ ದಾದಕ್ ಪಂಡ ಲಾಸ್ಟ್ ಟೈಮ್ ದೊಂಬು ಇಪ್ಪುನಗ ಮಸ್ತ್ ಮೋನೆ ಒಂಥರ ಬ್ಲ್ಯಾಕ್ ಆದಿತ್ತುಂಡು ಐಕ್ sunscreen lotion use ಮಲ್ತೊಂದುಲ್ಲೆ. ನಿಕುಲ್ಲ ನಿಕಲ್ನ ಫೇಸ್ ಗ್ ಸೂಟ್ ಆಪುನ ಸನ್ಸ್ಕ್ರೀನ್ ಲೋಷನ್ ದೆತೊಂದು ಯೂಸ್ ಮನ್ಪುಲೆ ಎಡ್ಡೆ ಆಪುಂಡು ಸ್ಕಿನ್ ಬ್ಲ್ಯಾಕ್ ಆಪುನ ಎಂಕ್ ದೊಂಬುಗು. ದುಂಬುಗು ಅಂಚನೆ ಯಾನ ಏಪಲ ಪಾಡಿನ ಕ್ರೀಮು ಲೋಟಸ್ ವೈಟ್ ಗ್ಲೋ ಖಾಲಿ ಆದಿತ್ತುಂಡು ಅಂಚಾದ್ ಫೇರ್ ಆ್ಯಂಡ್ ಲವ್ಲಿ ಆಯುರ್ವೇದಿಕ್ ಒಂಜಿ ಕ್ರೀಮ್ ತಿಕ್ಕುಂಡು ಐನ್ ಪಾಡೊಂದುಲ್ಲೆ ಆ ಕ್ರೀಮ್ ಮಸ್ತ್ ಎಡ್ಡೆ ಇತ್ತುಂಡು fair and lovely ayurvedic but ಯಾನ್ ಇತ್ತೆ ಪಾಡೊಂದು ಲೋಟಸ್ ವೈಟ್ ಗ್ಲೋ ಕ್ರೀಮ್ ಅವು ಮಸ್ತ್ ಲಾಯ್ಕ್ ಆಪುಂಡು ಸ್ಕಿನ್ಗೆ ಅಂಚನೆ ಲಾಸ್ಟ್ ಒಂತೆ ಪೌಡರ್ ಪಾಡೊಂದುಲ್ಲೆ ಎನ್ನ ಮೇಕಪ್ ಇತ್ತೆ ಬೇತೆ ಪಾಡು ಜನ ಸ್ಕಿನ್ಗೆ ಆ್ಯಕ್ಚುಲಿ ಸನ್ಸ್ಕ್ರೀನ್ ಲೋಷನ್ ಲಾತಿ ರೀಸೆಂಟ್ ಆದ್ ಸ್ಟಾರ್ಟ್ ಮಲ್ತೀನಿ ಯಾನ್ ದುಂಬು ಪಾಡೊಂದು ಇಜ್ಜಂಡ್ ಈ ಸಲ ದುಂಬುಗು ಮಸ್ತ್ ಬ್ಲ್ಯಾಕ್ ಆದಿತ್ತುಂಡು ಫೇಸ್ ಅವು ದುಂಬುಗು ಮಸ್ತ್ ಕರೆಂಚಿ ಲೆಕ್ಕ ಆದಿತ್ತು ಐಕೋಸ್ಕರ ಅವು ಪಾಂಡ ಎಂಕ್ಲ ದುಂಬುಗು ಸ್ಕಿನ್ ಒಂತೆ ಹಾಳಾಪುಂಡು ಅವು ಪೂರ ಒಂತೆ ಕಡಿಮೆ ಆಪುಂಡು ಸನ್ಸ್ಕ್ರೀನ್ ಲೋಷನ್ ಪಾಂಡ ಸೊ ಅಂಚಾದ್ ಅವು ಆಯಿ ಬೊಕ್ಕ ಒಂತೆ ಪೌಡ್ರ್ ಪಾಡೆ ನೆಕ್ಸ್ಟ್ ಇತ್ತೆ ಲೈಟ್ ಆದ್ ಲಿಪ್ಸ್ಟಿಕ್ ಪಾಡೊಂದುಲ್ಲೆ ಲೈಟ್ ಕಲರ್ದ ಫಂಕ್ಷನ್ಗೆ ಮಾತ್ರ ಒಂತೆ ಡಾರ್ಕ್ ಕಲರ್ದ ಪಾಡುನು ಒಂದು ಲಿಪ್ಸ್ಟಿಕ್ ಅಂತ ಮಸ್ತ್ ಎಡ್ಡೆ ಉಂಡು ಆಯ್ತಾ ರಿವ್ಯೂ ನಿಕ್ಲೆ ಕೊರ್ತೆ ಲಿಂಕ್ I card ಇಚ್ಚಿಂಡ ಲಾಸ್ಟ್ ಎಂಡ್ ಸ್ಕ್ರೀನ್ ಪಾಡ್ದಿಪ್ಪೆ ತೂಲೆ ಅಂಚನೆ ಸ್ಟಿಕ್ಕರ್ಲಾತೆ ರೆಡ್ ಆ್ಯಂಡ್ ಗೋಲ್ಡ್ ಕಲರ್ದ ಪಾಡೊಂದುಲ್ಲೆ ಯಾನ್ ಆ್ಯಕ್ಚುಲಿ ಪಾಡ್ನ ಬ್ಲ್ಯಾಕ್ ಸ್ಟಿಕ್ಕರ್ ಒಂಜಿ ಎಂಕ್ ಸೂಟ್ ಆಪುನು ಅಂಚನೆ ಲಾಸ್ಟಿಗೆ ಇಯರಿಂಗ್ ಇಯರಿಂಗ್ದ ಕಲೆಕ್ಷನ್ ನಿಕ್ಲೆ ತೋಜವೆ ಪಂಡಿತ್ತೆ ಟೈಮ್ ಯಾವೊಂದಿಜ್ಜಿ ತೋಜವೆ ನೆಕ್ಸ್ಟ್ ಓಕೆನಾ ಬೇಜಾರ್ ಮನ್ಪೊಡ್ಚಿ ಇರ್ಲ ಪೂರ ಲೇಟ್ ಲೇಟ್ ಆವೊಂದುಂಡು ಆಂಡಿನ ದೇವಸ್ಥಾನಕ್ಕೆ ಪಿದಾಡ್ದು ವನಜಕ್ಕನ ಆಂಡ್ ತೋಜುಂಡು ಅದೊಂಜಿ ಮುಕ್ಕಾಲೆಕ್ಕ ಪನ್ಪೆರ್ ಎಂಕ್ಲು ದೇಂತಡ್ಕ ವನದುರ್ಗೆ ಟೆಂಪಲ್ಗೆ ಪೋವೊಂದುಲ್ಲ ವರಲಕ್ಷ್ಮಿ ಪೂಜೆಗ್ ಮೆಗ್ಗೆ ಮಾಮ ಮಾಮಿ ಪಚ್ಚು ಯಾನ್ ವನಜಕ್ಕ ಇಚ್ಚನ ಪೋವೊಂದುಲ್ಲ ಜೋಕ್ಲು ಪೂರ ಸ್ಕೂಲ್ ಪೋದಿತ್ತೆರತ ಅಂಚನೆ ಪೋದು ಪೂಜೆ ಮಲ್ಪೊಂದು ಬರ್ಕ ಅಂದ್ ಲಾಸ್ಟ್ ಟೈಮ್ ಕೃಷ್ಣನ ಅಕ್ಷರಾಭ್ಯಾಸಲ ಮೂಲೆ ಆತನ ಐತ ವೀಡಿಯೋಲು ತೋಜಿನ ನಿಕ್ಲೆ ಎಂಡ್ ಸ್ಕ್ರೀನ್ ಕೊರ್ದಿಪ್ಪೆ ತೂಲೆ ಓಕೆನ ಬೊಕ I card ಡ್ಲ ಪಾಡ್ದಿಪ್ಪೆ. ಅಂಚನೆ ವನದುರ್ಗೆ ದೇವಸ್ಥಾನಗ್ ಪ್ರದೀಪ್ ಬೈದಿತ್ತೆರ್ ಬಡಕ್ಕಿಲ ಪ್ರದೀಪ್ ನಿಕ್ಲೆ ಗೊತ್ತಿಪ್ಪು ಬಿಗ್ ಬಾಸ್ ದ ವಾಯ್ಸ್ ಕೊರ್ಪುನ ಆರೆ ಅಂಚನೆ ಆ್ಯಡ್ ದ ವಾಯ್ಸ್ ಕೊರ್ಪುನ ಪೂರ ಆರೆ ಸೀರಿಯಲ್ ದ ಪೂರ ಹಿನ್ನೆಲೆ ಧ್ವನಿ ಆರ್ನವೇ ಸೊ ಆರ್ ಬೈದಿತ್ತೆರ್ ಯಾನ್ ಅರೆನ್ ತೂಯೆ ಬನ್ನಗನೆ ತೂಯೆ ಬಟ್ ಪಾತೆರ ಒಂಥರ ಪೊಡಿಗೆ ಪೊಡಿಗೆ ಆವೊಂದಿತ್ತುಂಡು ಬಟ್ ಫೈನಲಿ ಯಾನ್ ಪೋದು ಆರ್ಡ ಪಾತೆರಿಯೆ ಬಟ್ ಮಸ್ತ್ ಲಾಯ್ಕ್ ಪಾತೆರಿಯೆರ್ ಸೆಲೆಬ್ರಿಟಿ ಆಂಡಲ ಲಾಯ್ಕ್ ಪಾತೆರಿಯೆರ್ ಖುಷಿ ಆಂಡ್ ಎಂಕ್ಲೆಗ್ ಫೋಟೋಲ ದೆತ್ತಾರ್ನೊಟ್ಟುಗು ತೂವೊಲಿ ನಿಕುಲು ಅಂಚನೆ ಲಾಯ್ಕ್ ಪಾತೆರಿಯೆರ್ ಮಸ್ತ್ ಖುಷಿ ಆಂಡ್ ಎಂಕ್. ರಿಯಲ್ ಕ್ಯಾಶಸ್ ನೊಂದಿಗೆ ಎಲ್ಲಿ ಡ್ರೀಮ್ಸ್ ಚೋಕೋ ಕಪ್ ಕೇಕ್ಸ್ ಹಾಕ್ತಿರಲಿ ಸವಿಯಾದ ತುಂಟಾಟ available in 3 exciting flavours. ಅದಾದ ಕೃಷ್ಣ ಅಂಚುಕೊರ್ನ ದೊಡ್ಡ ಕೈಪೆ ಅಪ್ಪಜ ಹಣ್ಣಿನ ಕಣ್ಣು ತೋಜದ ಆಯ್ತಾ ಅನ್ಪುನ ಹನಿ ಅಂತ ತೋಜುವೇನ ಹನಿ ಎಡ್ಡೆ ಕಣ್ಣು ಕುಟ್ಟಿ ಅತ್ತಲ್ಲ ಎಂಕ್ ತೋಜು ನಾಳೆಗೆ ತೋಜಿಗೆ ಕಣ್ಣು ಈ ಏರ್ಲ ತೋಜಾಲಿಗೆ ಇಂಚ ಒಂದು ಪಾನ ಕಣ್ಣು ತೆಗೆದಿರ್ಬೋದು ತೋಜಾಲಿಗೆ ಎಡ್ಡೆ ಪೊಪ್ಪಡ ಪನ್ಪೆ ಅವ ಪೊಪ್ಪಡ ಪನ್ಪೆ ಈ ಆತ ಕುಟ್ಟಿನಲ್ಲ ಕಣ್ಣಿಗೆ ಓಯ್ ತಟ್ಟುನ ತಟ್ಟುನ ಇಜ್ಜಿ ಸಂಡಿಗೆ ಕೃಷ್ಣನ್ ತಟ್ಟೊಡಿಗೆ ಎರಡು ಜನ ಇತ್ತನ ಬಲೆ ಕೃಷ್ಣನ್ ತಟ್ಟ್ಯಾರೆ ಕೃಷ್ಣನ್ ತಟ್ಟೊಡಿಗೆ ಸಂಡಿಗೆ ಸಂಡಿಗೆ ಮಾಡುವ ಸಂಡಿಗೆ ಮಾಡುವ ನಾವು ಆಯ್ತಾ ಸಂಡಿಗೆ ಮಾಡುವ ಈ ಬೊರ್ಜಿ ರಟ್ಟು ರಟ್ಟು ಎಣ್ಣೆ ರಟ್ಟು ಪುರಾಣಿ ಈರುಳ್ಳಿ ಸಂಡಿಗೆ ತೆತ್ತೊಂದು ನಾಳೆ ಖಾಲಿ ಒಂದು ಲಾಸ್ಟ್ the ಈರುಳ್ಳಿ ಸಂಡಿಗೆ ನನ್ನ ಇಜ್ಜಿ ಖಾಲಿ ಮುಲಂಜಿ ಇಲ್ಲೇ ಬಾಲೆ ತಟ್ಟು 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 ಪಾನೊಂದುಂಡು ಪಂಡ ಆಗ್ತಾನೆ ಅಪ್ಪಜಿ ಎಲ್ ಕೆ ಜಿದ ಬಾಲೆ ನಲ್ಲ ತಟ್ಟು ನಾಗೆ ಅದ ಎಂಕ್ಲ ದೇವಸ್ಥಾನದ ಪೂರ ಬತ್ತದ ಬೊಕ್ಕ ವ್ಲಾಗ್ ಮಲ್ತಿದ್ದಿ ಚೂರು ಎಡಿಟ್ ಮನ್ಪೆರ್ ಇತ್ತುಂಡ ಬೇರೆ ಚೂರು ಇತ್ತು ನಂಚ ವ್ಲಾಗ್ ಮನ್ಪೆರ ಆಯ್ಜಿ ಮತ್ತೆ ಕೃಷ್ಣ ಉಂಡತ ಯಾನ್ ಚಪಾತಿ ಕಲ್ಲ ತೊಗೊಂಡಿತ್ತ ಆಯ್ತಾ ಪೊಡಿ ಕೊನೋಜ ಹನಿನ ಮೋನೆಗ್ ಹನಿನ ಮೋನೆಗ್ ಮುಟ್ಟಾಯಿನ ಅವು ಚೂರು ಕೈ ಕಣ್ಣಿಗೆ ತಾಗುಂಡು ಬೋಡುಂದತ್ತು ಅದಕ್ಕೆ ನಾವೀಗ ನಾಟಕ ಮಾಡುದು ಹನಿಗೆ ಕಣ್ಣು ಕಾಣುದಿಲ್ಲ ಅಂತ. ಎಡ್ಡೆ ಕೃಷ್ಣ ತೋಜಲ್ಲ ಪೊಪ್ಪನೆ ಹೌದು ಕೃಷ್ಣೆ ಎಡ್ಡೆ ಅಂಡಿತ ಪೊಪ್ಪ ಬತ್ತೆ ಪೇರು ಎನ್ನ ಮೊಬೈಲ್ ಏ ಬೆಚ್ಚ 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 ಅನಿ ಎಡ್ಡೆ ಅಂಡಿತ ಪೊಪ್ಪ ಬತ್ತೆ ನೆರ್ಪೇರಿ ಕೃಷ್ಣ ಆಯ್ತಾ ಅನ್ಪ ಅನಿ ಏ ಬೆಚ್ಚ ಅನಿ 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 ಏದೋ ಕೃಷ್ಣ ಎಡ್ಡೆ ಅಂಡ್ ಇಂಕುಜಿ ಎಡ್ಡೆ ಅಂಡ್ ಪೊಪ್ಪನ ಕೈಟುಂಡಿನಿ ಕೃಷ್ಣ ಈಗ ಅತ್ತ ಕುಟ್ಟಿನಿ ಕಣ್ಣಿಗೆ ನಾನು ಮೂಲಿಲ್ಲ ಯಾರು ಯಾರು ಕೃಷ್ಣ ಕೃಷ್ಣ ಎಂಕ್ಲು ಬೊಕ್ಕ ಗೆತ್ತಿ ಮನ್ಪುಗ ಪಪ್ಪ ತಿರ್ತು ಮಾಡುಡ್ಚು ಒಂಜೈಕ್ ರಡ್ಡು ಬೇಲ ಅವು ಎಂಕ್ ನೀನು ಆ್ಯಕ್ಟಿಂಗ್ ಪಂಡ ಆ್ಯಕ್ಟಿಂಗ್ ಅತ್ತ ಏಯ್ ಕೈ ಪ್ರಶಸ್ತಿ ಕೊರಲಿ ಹನಿಗೆ ಪ್ರಶಸ್ತಿ ಕೃಷ್ಣ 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 ಕೃಷ್ಣಗ್ ರಡ್ಡು ಬಿಡೋರು ಕೃಷ್ಣಗ್ ರಡ್ಡು ಬಿಡೋಡು ಕೈ ಅಂದ ಕೃಷ್ಣ ಅನ್ನ ಕೃಷ್ಣ ಇಲ್ಲ ಅಂಚನೆ ನಿಕ್ಲೆಗ್ ಮುರಣಿನ ಬರ್ಡೇಗ್ ಪಚ್ಚು ವಾಯ್ಸ್ ಮೆಸೇಜ್ ಮಲ್ತಿತ್ತೆ ಕಾಫಿ ನಾಡು ಚಂದನ ಅಂಚ ಆಡಿಯೋ ಪಾಡ್ವೆ ಪಂಡಿತ್ತೆ ಬೊಕ ಮರದಿತ್ತಂಡು ಆ್ಯಕ್ಚುಲಿ ಮುರಣಿ ಅಕ್ಲ ನಿಶು ನಡೆ ಓದಿತ್ತೆರ ನೈಟ್ ಜೆಪ್ಪೆರ ಅಪಗ night video call ಮಲ್ತೆರ ಹನಿ ಮಲ್ತಿತ್ತಲ್ಲ ಪಚ್ಚುಗು ಪಚ್ಚು ಮಲ್ತಿತ್ತೆ ಹನಿಗೆ ಆತನಿಗೆ ಆನ ಆಯಡ ಪನ್ಪೌಡೊಂದು ಪನ್ಪಾಯ ಬಟ್ ಅವು ದಾದ ಪಂಡ ಎಂಕ್ಲು ಸ್ಕ್ರೀನ್ ರೆಕಾರ್ಡ್ ಮಲ್ಪುನಗ ರೆಕಾರ್ಡ್ ಆವೊಂದಿತ್ತಂಡು ಬಟ್ ಆ ವಾಯ್ಸ್ ಕೇನೊಂದಿಜ್ಜ ಐಕ್ ಆಯನ ಫೇಸ್ ಆಯನ ವಾಯ್ಸನ್ ಪಾಡೊಂದಿಲ್ಲ ಕೇಂಡಿದ್ ಪನ್ಲೆ ಅವ ಎಂಚ ಪಂತೆಂದು. ನಾನು ಪುಡಿತನ ಜೀವನನ ಅಭಿಮಾನಿ ಹ್ಯಾಪಿ. ಈಗ ಶ್ರುತಿ ಅವರ ಹ್ಯಾಪಿ ಬರ್ತ್ ಎಂಚಿನದಿ ಹ್ಯಾಪಿ ಬರ್ತ್ಡೇ ಪಲ್ಲೆ happy birthday happy birthday Shruti ಅಕ್ಕರಿಗೆ happy birthday happy birthday happy birthday Shruti ಅಕ್ಕನ್ birthday happy birthday happy birthday happy birthday Shruti ಅಕ್ಕನ್ ಬರ್ತ್ಡೇ. ಅವು ಪಚ್ಚನ ವಯಸ್ಸಿಂದ ಗೊತ್ತೇ ಲೈಕ್ ಶೀತ ಆದಿತ್ತು ನಂಚ ఆయన ವಾಯ್ಸ್ ಚೇಂಜ್ ಆತುಂಡು. ಎನಿವೆ ಫನ್ನಿ ಆದಿತ್ತುಂಡು ಎಂಕಂತ ತೆಲ್ತು ತೆಲ್ತು ಸಾಕಾದಿತ್ತುಂಡು ಕೇಂದು ಅವ ಹನಿ ಪನ್ಪದ ನನಗೆ ಆಯನ ಗೈಟು. ಓಕೆ ಅಪ್ಪಣ್ಣ ಇನ್ನಿತ ಈ ಕಿನ್ಯ ವ್ಲಾಗ್ ನಿಡೆಗೆ ಮುಗಿಪೆ. ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕು ಅತಟ ಮಾತೆರ್ಲ ಖುಷಿ ಆದಿಪ್ಲೆ ಮಾತೆರೆಲ್ಲ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ.